ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಲಾಸ್ಟ್ 2 ವಿಡಿಯೋಡು ನಿಕುಲ್ ಕದ್ರಿ ಡೈನಂಚಿನ ಫಸ್ಟ್ ಇಯರ್ದ ಗಣೇಶೋತ್ಸವದ ವಿಡಿಯೋ ಅಂಚನೆ ಗಣಪತಿ ಪ್ರೊಸೆಷನ್ ದ ವಿಡಿಯೋ ತೂಯರ್ ಅಂದೆನ್ನುವೆ ತೂತು ಜಡ ಪೋದು ತೂಲೆ ತೂಯಿನ ಕಲೆಗ್ ಮಾತಿರಿಗ್ಲ ಖುಷಿ ಆನಂದೆನ್ನುವೆ. ಇನಿ ಎಂಕುಲ್ ಬೈದ ಹಂಪನ್ ಕಟ್ಟೆಗ್ ಮುಲ್ಪ ಗಣಪತಿನ ಪ್ರೊಸೆಷನ್ ಉಂಡು 7 ದಿನ ಐವೊಕ್ಕ ಲಕ್ಕುನಂಚಿನ ಗಣಪತಿ ಪ್ರತಿ ವರ್ಷಲ ಈ ಒಂಚು ಪ್ರೊಸೆಷನ್ ಯಾನ್ ಕಾತೊಂದಿಪ್ಪೆ ಈ ವರ್ಷಲ ಬೈದೆ ಅಂಚನೆ ಈ ವಿಡಿಯೋ ನಿಕಲ್ ನೋಟು ಶೇರ್ ಮಾಡ್ತಂದಲೆ. ಹೋಪ್ ಯು ಎಂಜಾಯ್. ಪಾರ್ವತಿ ಗದಿಪಟ್ಟು ಮೇರು ತನ್ನಪ್ಪ ಆ ಪಂಜಿದ ಸುಳ್ಳಿನ ಕೊಂದು ತಾಂಕುವೇರು ಪಂಜಿ ಮಲ್ಲಾಪುಡು ಕೈಲಾಸಡುಮಲೆಪುಡು ಕೈಲಾಸದ ಭೂತ ಬಿದ್ದಲನ್ನು ಪಡಿಬಂದು ಪಾಡುಡು ಬಿಸಿಲು ಏರ್ನ ಇಸರು ದೇವೇರು ಅವೇನು ನೋದುದು ತಿತ್ತಪು ಮಂಡಲಗ ಬೀಜಾದಿ ದಕ್ಕವೇರು ಪಂಜಿದ ವರುವಾದ ಲಕ್ಕುಡು ಪಂಜಿದ ವರುವಾದ ಲಕ್ಕುಡು ಧರ್ಮದೈವ ಪಂಜಿರ್ಲಿ ಪಂಪನ ಪುರಾಪನ ಪತ್ತೊಂದು ಧರ್ಮಭೂಮಿಯ ಧರ್ಮ ಪರಿಶೋಧನೆಗೆ ಜಗತ್ತು ಕಣ್ಣಾಯಿಸಿ ನಿಮ್ಮ ಮುಂದೆ ಪ್ರಸ್ತುತಪಡಿಸುವ ದೃಶ್ಯ ರೂಪಕ ಕೊಲ್ಲೂರ ತಾಯಿ ಶ್ರೀ ಮೂಕಾಂಬಿಕೆ. ಜಗದ್ಗುರು ಶ್ರೀ ಶಂಕರಾಚಾರ್ಯರು ಹಿಂದೆ ಒಂದು ದಿನ ಕೊಡಚಾದ್ರಿ ಬೆಟ್ಟದಲ್ಲಿ ನಡೆದುಕೊಂಡು ಹೋಗುತ್ತಿರುವಾಗ ತಾಯಿ ಮೂಕಾಂಬಿಕೆ
ಸಂಕೋಟನು ಕೊಡಿಯೆ ತಪ್ಪಾണ് ಜನಕ್ಲೇನ ತಪ್ಪುಗು ಯಾನು ಇರಡ ಮಾಪುಕೇನುವೆ ಕೋಪ ಮಲ್ಪಡೆ ಬಲೆ ಅಪ್ಪೆಯವರ ಬಲೆ ಇಂಕ್ಲೇನ ಊರಿಗೂ ಕಾರ್ತಿಲೆ ಅಪ್ಪೆ ಬಾಲೆ ನಿನ್ನ ಭಕ್ತಿಗೆ ಮೆಚ್ಚಿಯೇ ನಿಕ್ಕ ಪಾತ್ರ ಕೊಡ್ಪೆ ನಿನ್ನೊಟ್ಟಿಗೆ ಯಾನು ಬರ್ತೆ ಅಂಡ ಯಾನು ನಿನ್ನನ್ನು ಲೆಪ್ಪುನ ಮುಟ ಈ ವಾಕಾರಳುಗಳ ಪಿರ ತಿರ್ಗೆರೆ ಬಲ್ಲಿ ಅಂಚಾಂಡ ಮಾತ್ರ ಬರ್ಪೆ ಸರಿ ಅಪ್ಪೆ ಬಲೆ ಸರಿ ಈ ದುಂಪೋನ ಬಾಲೆ ನಿನ್ನ ಪಿರೌಡು ಯಾನು ಬರ್ಪೆ ತಪ್ಪಾಂಡಪ್ಪೆ ನೀರು ತೂವರ್ಚಿ ಪಂಡಲ ಯಾನು ತೂಯೆ ಅಯ್ಯೋ ಎಲ್ಲ ತಪ್ಪಾಂಡಪ್ಪೆ ದಾಯಗಪ್ಪೆ ದಾಯ ನೀರು ಮೂಲೆ ಕಲ್ಲಾಯರು ಯಾನು ತೂನ ತಪ್ಪಾಂಡೆ ಹೆಜ್ಜಿ ಮಗ ಅವ್ ಮಲ್ಲೆಜ್ಜಿ ತುಲಾ ನನ್ನ ಒಂತ ಪೊತ್ತುದಲೈ ಒಟಕಾ ಬೈರವೆ ಪನ್ಪುನ ರಕ್ಕ ಸೈಡೆ ಬತ್ತದು ಈ ಊರುನೇ ಧ್ವಂಸ ಮಲ್ಪುವೆ ಅಂಚಾದು ಆಯನು ಸಂಹಾರ ಮಲ್ಪೆರೆ ಬೋಡಾದು ನಿನ್ನ ಕುಟುಂಬಡು ಒಂಜಿ ಪೊಣ್ಣು ಬಾಲೆ ಅದು ಯಾನೇ ಶ್ರೀ ಚಕ್ರದ ರೂಪೋಡು ಬರ್ಪೆ ಚಿಂತೆ ಮಲ್ಪಡ ಈ ಧೈರ್ಯ ಉಪ್ಪು ಮಗ ಇಂಚನೆ ಉಪ್ಪುನಗ ಆ ಧರ್ಮಿಷ್ಠೆ ನರಸಿಂಹರಾಯರ್ನ ವಂಶರು ಒಂಜಿ ಪೊಣ್ಣು ಬಾಲೆ ಪುಟ್ಟುಂಡು ಬುದ್ಧಿ ತೆರೆಯೊಂದು ಬಂದಾಗ ತನ್ನ ಅಪ್ಪ ಅಮ್ಮನು ಕಳೆಯಲು ಸಾಕು ಮಾಡಿತು ನಿನ್ನ ಕೋಪಾಟು ಆರಿ ಹೋಗುವ ದೀಪ ಕೊರಗೊಮ್ಮೆ ಅಬ್ಬರಿಸಿ ಉಳಿಯುವಂತೆ ನಿನ್ನದಿದು ಕೊನೆಗಾಲದ ಅಟ್ಟಹಾಸ. ಕೊನೆಗಾಲವನ್ನು ನಿರ್ಣಯಿಸಲು ನೀನು ಯಾರೋ ಕಪಟಿ ದೇವೇಂದ್ರ. ಸಾವು ಬಂದು ಹೊತ್ತಿನಲ್ಲಿ ನಿಂತಿರುವುದು ನಿನಗೆ. ಅದು ಈವರೆಗೆ ಸಾಧ್ಯ, ಆದರೆ ಇನ್ನೂ ಅಸಂಭವ. ಸುರರು ಮತ್ತು ನರರ ಹೊರೆ ಶ್ರೀಮನ್ನಾರಾಯಣನಿಗೆ ತಲುಪಿದೆ. ಅವರ ನಿರ್ದೇಶನದಂತೆ ದಧೀಚಿ ಮುನಿಯ ಮೂಳೆಗಳಿಂದ ನಿನ್ನ ಬದಿಗೆ ಶತ್ರುವು ಸಿದ್ಧಗೊಂಡು ನನ್ನ ಕೈ ಸೇರಿದೆ. ಪ್ರಚಂಡ ಪರಾಕ್ರಮಿಯಾದ ಇಂದ್ರನು ತನ್ನ ವಜ್ರಾಯುಧದಿಂದ ನೀನು ನನ್ನನ್ನು ಸಂಪಾದಿಸುವೆಯಾ? ನಾನು
പോയി പറത്തുണ്ടല്ലോ കിറാത പറത്തുണ്ടല്ലേ കിറാടത്തില്ലേ ವೀರ ಹನುಮಾನ್ ಶಾಖೆ ಉರುಷ್ಟೋತ್ಸವದ ಅರ್ಪಿಸುವ ಭಕ್ತಿಪೂರ್ವಕ ಕಲಾ ಕಾಣಿಕೆ ಕಾಣಿಕನ ದೈವ ಸ್ವಾಮಿ ಕೊರಗಜ್ಜ ಕಾಣಿಕನ ದೈವ ಸ್ವಾಮಿ ಕೊರಗಜ್ಜ ಮಾಯದ ಮೇಲಿಟ್ಟು ಮನ್ನದ ಕಲಿಟ್ಟು ಧರ್ಮದ ಹೊರಟು ತುಳುವನಾಡದ ಒಲಿಮದದ ಕೊಡಿಯಲಿಟ್ಟು गजाननं भूतगणादिसेवितं कपित्तजम्बूफलसारभक्षितं उमासुतं लोकविनाशकारणं नमो विघ्नेश्वरನ ಪಾದಪಂಕಜಂ. ಪುರಾಣದ ಪ್ರಕಾರ ಗಣಪತಿ ಶಿವಪಾರ್ವತಿ ನಮಗೆ ಅಂಚನೆ ಮಹಾಭಾರತದ ಮೂಲ ಬರಹಗಾರ ನಮ್ಮ ಗಣಪತಿ ಈ ಪೊರ್ಲುದ ತುಂಟ ಗಣಪತಿ ತೂವರೆ ಪಿರ 1 ವರ್ಷ ಕಾಪೋಡ್ ನಮ್ಮ ಅಂಡ ಪ್ರತಿ ವರ್ಷಲಾರ ನಮಗೋಸ್ಕರ ಬತ್ತೇ ಬರ್ಪೇರಿ ಈ ಗೌಜಿ ಗಮ್ಮತ್ತು ನಡತದೆ ನಡಪುಂಡು. ಸೊ ದಟ್ಸ್ ಆಲ್ ಫಾರ್ ಟುಡೇ. ಪಿರತಿಕ್ಕು ಆಯ್ನಾತು ಬೇಗ ಬಕ್ಕೊಂಜಿ ಪಸತಾಯಿನ ವಿಡಿಯೋಡು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಬಾಯ್. ಲಾಟ್ಸ್ ಆಫ್ ಲವ್.